ಸ್ವರ್ಪದ ಪೊಂಡೆ ಈ ಪೊಟ್ಟು ಕಾಡಲು ಅಂತಂದು ಅವೇ ತೆಗ್ಲ ಕಡೆ ತೆಗ್ಲೇನ ಕೆರೊಂದು ಬತ್ತನ ನಿಜ ಅಂಚಂದು ಕೆರೊಂದು ಬತ್ತನ ಮಾತಿರಲಿಕ್ಕೆ ಇರ್ಲಕ್ಕ ಎಲ್ಲ ಸಾಮಾನ್ಯದ ಮೂಜು ಲೋಕದ ಅರಸು ಪಂಡ ನಿಮಗೆ ಇನ್ನೊಂದು ಬರ್ತದೆ ಚುಂಬೆ ಪಂಡ ಯಾನೆ ಈ ಪೊರ್ತಲ ನಿಕ್ಕೊಂದು ಕ್ಷಮಾಚನೆ ಬರ್ತಕ್ಕೆ ಆಮೇಲೆ ಈ ಪೊರ್ತುಗೂ ಎನ್ನ ಚಾವಡಿ ಬರ್ತದೆ ಎನ್ನ ತೊಡೆ ಎಲ್ಲ ಪೊಡೆ ಜಾತವಲ್ಲ ಈ ಧರ್ಮವಿದ್ದದ ಬಲಿಪಶು ಈ ನಿನ್ನ ತಿಂಗಳ ಶೀಲಾಗೆ ಏರ್ಪಟ್ಟು